ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟೀಸ್ ಥಿಂಕ್ಪೀಸ್ ಬಗ್ಗೆ ಎಂಚಲ್ಲರು ಮಾತೆಲ್ಲ ಖುಷಿ ಖುಷಿಯಾದ ಸೌಖ್ಯಲ್ಲರನ್ನು ಎನ್ನುವೆ ಹೋಲಿದ ವ್ಲಾಗ್ ಆದುಂಡು ಹೋಲಿದ ದುಮ್ನಾನಿ ಮುಲ್ಪ ಹೋಲಿಕಾ ದೆಹನ್ ಪಂದ್ ಮಲ್ಪೇರು ಅವು ಪೊತ್ತಾವೇರು ತೂನು ಐಕ್ ಪೂಜೆ ಪುರ ಮಲ್ತು ತಾರೆ ಪುರ ಪಾಡ್ದು ಸುತ್ತು ಬತ್ತದು ಕೈ ಮುಗ್ಗಿವೇರು ಸೊ ಅವು ಇನಿ ಬೈಯಾಗ ನೆಟ್ಟೆ ಅರೇಂಜ್ ಮಲ್ತಿತ್ತೇರು ಪೂರ ಪ್ರಿಪರೇಷನ್ ಪುರ ಮಲ್ತೇರು ಮೊಗ್ಲು ಅರಂಜನೊಗ್ಲು ತೂ ಪೂರ ಕೊರ್ದು ಪೊಂಜನೊಗ್ಲು ಪುರ ಬತ್ತು ಪೂಜೆ ಪುರ ಮಲ್ತ ಎಂಕುಲು ಕಲ್ಲರ್ ಪೂರ ಏರ್ಲ ಇನಿ ತೇತೊಂದಿತ್ತು ಜೇರು ಒಂದು ನೆಕ್ಸ್ಟ್ ಡೇ ಕಲ್ಲರ್ ತೇಪುನ ಬೊಕ ಗಮ್ಮತ್ ಮಲ್ಪುನ ಪೂರ ಮನದಾನಿ ಮಿಸ್ಟರ್ ಶೆಟ್ಟಿ ತಿರ್ತಪೋದು ಜೋಕುಲ್ನಟ್ಟು ಗೊಬ್ಬಂದುಲ್ಲೇರು ಮಲ್ಲಗುಲು ಲೇಟ್ ಬತ್ತೇರು ಪೊಂಜನಗುಲು ಪುರ ಯಾನಿ ಸರ್ತಿ ಪೋತು ಜೆಂಕ್ ಒಂಚೂರು ಅಲರ್ಜಿ ಆಪುಂಡು ಕಲ್ಲರ್ಡು ಬೊಕ ತಿರ್ತುಪೋಂಡ ಕಲ್ಲರ್ ಬಾಡಂದೆ ಕುಲ್ಲು ಎರೆಯಾಗುಲು ಅಂಚ ಯಾನ್ ತೂಪಿನಲ್ಕಲ್ಲ ಎಂಗಿತ್ತುಜಿ ತಿರ್ತುಬೋದು ಸೇಫ್ ಇತ್ತುಜಿ ಪೋಯ್ ಸರ್ತಿ ಮಸ್ತ್ ಬಂಗಾದಿತ್ತುಂಡು ತರೆಟ್ ಪುರ ಒರಿದು ಮಂಡೆ ಪುರ ಬೇನೆ ಅದು ಕೆಮಿಕಲ್ ಐತೆ ನಮ್ಮ ಊರು ಪುರ ಗೊಬ್ಬು ದಿನಗುಲತ್ತವು ಅಭ್ಯಾಸ ಇಜ್ಜಿ ವರ್ಷ ಹೊರ ಬರ್ಪಿನತೆ ಅಂಚ ಧ್ಯಾನ್ ಅವಾಯ್ಡ್ ಮಲ್ತೆ ಈ ಸರ್ತಿ ಮೇರ್ಪೋತೇರು ಕೆಲವು ಕ್ಲಿಪ್ಸನ್ನು ಪೂರ ರೆಕಾರ್ಡ್ ಮಲ್ತು ಪತ್ತ ಇದ್ದಾರೆ ಅವೇನು ಯಾನಿತ್ತೆ ಎಡಿಟ್ ಮಲ್ತಂದಿಲ್ಲ ಮೂಲ್ ಜೋಕುಲು ಪೂರ ಗಮ್ಮತ್ ಮಲ್ತಲ್ಲ ಅಂಚೆನೆ ನೆರೊಂದ್ಲೆತ್ತೇರು ನೀರು ಪೂರ ವೇಸ್ಟ್ ಮಲ್ಪೊಡ್ಸಿ ಅಂಚೆ ಅಂಚೆ ಪೂರ ಬಂದು ಅಂಡ್ಲ ಹೊರ ಮಲ್ಲೆ ಜೊತೆ ನಡಪುಂಡು ಯಾಪಗೊರ ತುಲೆ ಖುಷಿ ಟುಲ್ಲೆರುಂದಾಗುಲು ನಮ್ಮ ಇಲ್ಲದ ಬರೀಟೆ ನೆಟ ಒಂಜಿ ಗಾಂವ್ ಏರಿಯಾ ಉಂಡು ಗಾಂವ್ ಏರಿಯಾ ಬನ್ನಾಗ ಒಂಜಿ ಹಳ್ಳಿ ಅಲ್ಪ ಜಾತ್ರೆ ಆಪುಂಡು ಮುಲ್ತಗುಲ್ ನೆಕ್ ಮೇಲ ಅಂತ ಬಂದ್ಪೇರು ಅವು ನೆಟಲ್ಲಿ ಇಂಚಿತ್ತಿನ ಪೂರ ಕುಲ್ಲುನ ಬೊಕ ತಿನ್ಪಿನ ಪೂರ ನೆಟೆ ಜಾತ್ರೆ ದಲ್ಕನೆ ತಿಕ್ಕೊಂಡು ಅಂಚ ಯಾನ್ ಮಿಸ್ಟರ್ ಶೆಟ್ಟಿ ಆರ್ನ ದೋಸ್ತಿನ ವೈಫ್ ಬೊಕ ಬಾಲೆ ಎಂಕುಲು 5 ಜನ ಪೋದಿತ್ತ ಓದು ಅವ್ಲು ಅಂತ ಟೈಮ್ ಸ್ಪೆಂಡ್ ಮಾಡ್ತದ್ದು ಬತ್ತ 12 ಗಂಟೆ ಆದಿತ್ತು ರಾತ್ರಿ ಪಿರವರ್ನಾಗ ಸೊ ಮಿಸ್ಟರ್ ಶೆಟ್ಟಿ ತುಲೆ ಈ ಒಂಜಿ ತಿರ್ಗುನೆಡ್ ಕುಲ್ದಿತ್ತೇರಿ ಯಾನಂತೂ ಪೋತುಜಿ ನಿಲ್ಲೆ ಮಾತೆರೆಗ್ಲು ಗೊತ್ತು ನಿಂಗೆ ಇಂಜಿತ್ತಿನ ಪೂರ ಆಪುಜಿ ಒಂಚೂರು ಪೋಡಿಗೆ ಆಪುಂಡು ಅಭ್ಯಾಸ ಇಜ್ಜತಿ ಅಂಚಾದು ಹೌದೆತ್ತು ದಕ್ಕಿನಲ್ಕ ಆಪುಣಿ ಯಾವರ ಕುಲ್ದಿತ್ತೆ ಮೇರ್ನ ಫೋರ್ಸ್ ಹಿಡ್ದು ಹೆಂಗೆ ಕಾತಜಿ ಹಂಗೆ ಕಣ್ಣು ಮುಚ್ಚಿದೆ ಕುಲ್ದೀನಿ ನನ್ನ ಮೇರೆ ಗಟ್ಟಿ ಇಂಚ ಪತ್ತದೇರು ದಾದ ಪ್ರಯೋಜನ ಅಂಚ ಕೊಳ್ಳತೆ ಪೋಂಡ ನಮ್ಮ ಎಂಜಾಯ್ ಮಲ್ಪರ ಆಪುಂಡು ಮಸ್ತ್ ಜನ ಸೆಲ್ಫಿಲಾಗೆ ಎತ್ತೊಂದುಲ್ಲೇರು ಭಾರಿ ಮಲ್ಲ ವಿಶೇಷ ಪಂಡ ಮೇರ್ನ ಫ್ರೆಂಡುಲ್ಲರ್ತಿ ಆರ್ನ ವೈಫ್ ಬೊಕ ಬಾಲೆ ಅಗುಲು 3 ಜನಲ್ಲ ಎಂಟು ಕುಲ್ದಿತ್ತೇರು ಎಂಚ ಕುಲ್ದಾರ ದೇವರಿಗೆ ಗೊತ್ತು ಎಂಕಂತಗುಲು ಏನು ತೂತ್ ಪೋಡ್ಗೆ ಅಂದಿತ್ತಂಡು ಒಂಜಿ 5 ನಿಮಿಷದ ಒಂದು ರೈಡ್ ಬೊಕ್ಕ ಪಿದೆ ಬರ್ಪೇರು ಜನಕುಲು ಎರೆಗ್ಲ ದಾಲ ತೊಂದರೆ ಆತಜಿ ಮಾತೆರೆಗ್ಲ ಅಭ್ಯಾಸ ಉಂಡು ನೆಟೆ ಊರ್ದಗುಲ ಆಯ್ನಾಡ್ ದಸರದು ಆಗಲೇ ನೆಟ್ಟು ಬುರ ಗೊಬ್ಬುದು ಅಭ್ಯಾಸ ಉಂಡು ಬೊಕ್ಕೊಂಜಿ ದಾದ ಒನ್ನಾಗ ಒಂದೇಟು 2 ಜನಕುಲ್ಲರೆ ಆಪುಂಡು ಓರಾಕ್ ಐಟ್ ಮೇರು ಒರಿಯ ಬೋತಿನತೆ ಎನ್ನ ಹಸ್ಬೆಂಡ್ ಯಾನ್ ಬರಿಟಿತ್ತುದುಂಡಾರೆಗ್ ಬಲ ತಲ್ಕಾತು ಟೈಟ್ ಇಂಚ ಪ್ಯಾಕ್ ಮಲ್ದಿನಲ್ ಕಾತು ಅಂಡ್ ಯಾನ್ ಇತ್ತುಜಿ ಆರು ಮಸ್ತ್ ಅಂತೆ ಅಂಚಿಂಜಿ ಪಂದೊಂದಿತ್ತೀರ ಅವು ಭಾರಿ ರಿಸ್ಕಿ ನಮ್ಮ ಅವು ಲೂಸ್ ಇಪ್ಪುಂಡು ನಮ್ಮ ಇಂಚ ಬ್ಯಾಲೆನ್ಸ್ ತಪ್ಪರೆ ಸಾಧ್ಯ ಉಂಡು ನಮಕ್ ಸೊ ಯಾನಂತೂ ಕೈ ಮುಗಿನಿತ್ತೆ ಮೊಗುಲು ಪೊರ್ಲುಡ್ ಪಿರ ಬರಡ್ ಪಂದು ಮೇರ್ನ ಡೇರಿಂಗ್ ತುಲೆ 2 ಕೈಲ ಬಿಡ್ತೇರು ಹೊರ ಅಲ್ಕದ ಬೂರ್ನಲ್ಲಿ ಕಾಂಡು ಹೆಂಗಂತ ಎಲ್ಕೆಲ್ಲ ಹೊರಯ್ತುಂಡು ಮೊಗಲ ರಿಯಾಕ್ಷನ್ ಅಡನಿಗ್ಲೆ ಗೊತ್ತಾವು ಎಂಚ ರೈಡ್ ಇತ್ತನ್ ಒಂದು ತಾರೆ ಪೂರ ಅಂಚಿಂಚ ಆತನ್ ಮಾತಿರ್ನಲ್ಲ ಅಂದರೆ ಸೇಫ್ಲಿ ಬತ್ತೇರು ಗಮ್ಮತ್ತಾಣಿ ಇಂಕ್ಲ ತೂದು ಆಗಲೆಲ್ಲ ಈ ರೈಡ್ ಖುಷಿ ಅನ್ಗೆ ಕೊಡಂಜಿ ಒಂದು ಏನ ದುಡ್ಡುದಲ್ಕ ಎದುರು ದೀಪೇರು ಸ್ಟಿಕ್ಕರ್ ಪತ್ತ ದೀಪೇರು ಐಕ್ ನಮ್ಮ ರಿಂಗಿಂದ ಕೊಡು 10 20 50 100 ರೂಪಾಯಿ ಪಂದಿಂಚ ನೋಟ್ದ ದೀದುಪ್ಪೇರು ಐಟು ಒಂಜೆಕ್ಲ ಬುಡುಂದಿತ್ತು ಮೊಗ್ಲು ಎಂಚಾವು ಮಲ್ದಿರಂಗೆ ಗೊತ್ತುಜಿ ಈತ ಜನ ಗೊಬ್ಬಿರತ್ತೆ ಒರಿಯನೆಲ್ಲ ಬುಡ್ದಿತ್ತು ಜೈಟು ಒಂದು ಗೇಮ್ ಒಂಚೂರು ಅಡಿಕ್ಟಿವ್ ನಮ್ಮ ಹೊರಗೊಬ್ಬಂಡ ಕುಡಕೊಬ್ಬಗಂದು ಆಪುಂಡು ಆಂಡ ಎಂಕುಲು ಪೂರಾ ಸರ್ತಿಲ ಸೋತು ಪೋಯ್ ಅವಾಗ ಯಾನಂತ ಎಂಕ ಆವಂತ ಬಂದು ಬುಡ್ದೆ ಬುರಿ ಮೇರೆ ಎಂಕ್ 2-3 ಸರ್ತಿ ಕೊರಿಯರು ಬೊಬ್ಬುಲ ಬಂದು ಒಂಜಿ ಸರ್ತಿ ನಮ್ಮ ಪೇ ಮಲ್ತಾಡ ಒಂಜಿ ಐನಾಜಿ ರಿಂಗ್ ತಿಕ್ಕೊಂಡು ನಮಕ್ ಅವೆಂದಾಗದು ನಮಕ್ ಓವು ನೋಟು ಬೋರ್ಡ್ ಆಯ್ತು ಲೈ ಅವು ನೇನು ಪಾಡ್ದು ಬಿಡೋಡು ರಿಂಗನು ಮಾತೆರ್ನಲ್ಲ ಮೋನೆ ತೂತ್ ನಿಗ್ಲಿಗಂತೂ ಅಂದಾಜಾದಿಪ್ಪು ಏರ್ಲ ಒಂಜಿ ಪೈಸಲ್ಲ ಗೆಂದದ್ದು ಜರ್ಪಂದು ಉಲ್ಟಾ ನಮ್ಮ ಕಿಸೇರ್ದೆ ಕಾಸು ಪೋಯ್ನಿ ಬೊಕ ಈ ರೈಡ್ ಮೇರ್ನ ದೋಸ್ತಿ ಬೊಕಾರ್ನ ವೈಫ್ ಪೋದಿತ್ತೀರು ಬೊಕ ಅಂಚಾರ್ನ ಬಾಲೆನ್ ಎಂಗಲ್ನ ಕೈಡ್ ಕೊರಿಯರು ಒಂಚೂರು ಪೊರ್ತು ತೂಲೆ ಎಂಕಲ್ಲ ಬಾಲೆನ್ ತಿರ್ಗಾಯ ಗಮದಾಡು
ಒಂದು ಎದುರುಡು ನಿಗ್ಲೆ ತೋಜೊಂದುಂಡತೆ ಸರ್ಕಲ್ ದಲ್ಕ ಐತ ಉಲಾಯ್ಡ್ ಭಯಂಕರ ಒಂಜಿ ಸ್ಟಂಟ್ ಆರೆ ಪೋರಂಡು ಇನ್ನಿತ ವ್ಲಾಗ್ದ ಒಂದೇ ಒಂಜಿ ಇಂಟ್ರೆಸ್ಟಿಂಗ್ ಪಾರ್ಟ್ ಆದುಂಡು. ಯಾನಂತೂ ಫಸ್ಟ್ ಟೈಮ್ ತೂಯಿನಿ ನಿಗ್ಲೆಲ್ಲಾತೆ ಉಲಾಯ್ ಪೋ ತೋಜಪಾವೆ ದಾದ ಪಂದ್ ಐಡ್ ಪಿದೈಡ್ ವ್ಯೂ ತುಲೆ ಇಂಚ ಮಿತ್ತು ಮಿತ್ತಾರೊಂದು ಪೋರೆಪುಂಡು ನಮಗೆ ಸ್ಟೆಪ್ಸ್ಡ್ ಅಲ್ಪ ಒಂತೊಂದು ಯಾನಿ ಒಂಜಿ ಜಾತ್ರೆದ ವ್ಯೂನ್ ಗೆತ್ತೆ ಮಸ್ತ್ ಪೊರ್ಲಿತ್ತುಂಡು. ಉಲಾಯ್ದ ವ್ಯೂ ನಿಗ್ಲೆಗೈತೆ ಅಂದಾಜಾದಿಪ್ಪು ಮಸ್ತ್ ಜನಕ್ಲೆಗ್ ಮೂವೀಸ್ ಪೂರ ತೂದಿಪ್ಪೋರೈತೆ ಉಲಾಯ್ಡ್ ಕಾರ್ ಬೊಕ್ಕ ಬೈಕ್ ಪೂರ ತಿರ್ಗುನ ಸುತ್ತ ಉಂದೆ ಅವು ನೆಕ್ ಹಿಂದಿಡ್ ಮೋತ್ಕ ಕೂವನ್ಲ ಪನ್ಪೇರು ಮಸ್ತ್ ಡೇಂಜರಸ್ ಸ್ಟಂಟ್ ಉಂದು ನೆಟ್ ಜೂವ ಪೋರಲ್ಲ ಸಾಧ್ಯ ಉಂಡು ಜನಕ್ಕುಲು ಬೂರ್ದಿನಲ ಕತೆ ಸ್ಟೋರೀಸ್ ಪೂರ ಮಾತ್ರ ಮೊಗ್ಗುಲು ಒಂಚೂರು ಎಕ್ಸ್ಪೀರಿಯನ್ಸ್ಡ್ ಉಳ್ಳೇರು. ಯಾನ್ ಯೂಟ್ಯೂಬ್ ತೂತೆ ಮೊಗ್ಲು ಕೆಲವು ಕಡೆ ಪೂರ ಇಂಚ ಸ್ಟಂಟ್ ಮಲ್ತು ಒಯ್ದಿನಗುಲ್ ಅಂಚಾದಿಪ್ಪುನಗ ಆಗಲ್ನ ಮೋನಿಡ್ ಒಂಚೂರು ಪೋಡಿಗೆ ಪಸೆ ಇತ್ತು ಜಿ ಎನ್ನಲೆ ನಿಗುಲು ಕೂಡೊಂಜಿ ವಿಶೇಷ ಪನ್ನಾಗ ಆ ಕಾರ್ಡ್ ಉಂಡತಿ ಒಂಜಿ ಡ್ರೈವರ್ ಅಂಡ ಬರೀ ಪೊಣ್ಣು ಕುಲ್ದಿತ್ತೋಲ್ ತೂವರೆಲ್ಲ ಪೊರ್ಲಿತ್ತೋಲ್ ತಾರೆ ಊರ ಉದ್ದ ಇತ್ತದು. ಯಾನ ಆ ಪೊಣ್ಣನ್ನು ತೂದು ಮೆಚ್ಚಿ ಅಲ್ನ ಧೈರ್ಯೋಗು ದಯಪಂಡ ಅಲ್ಲಿ ಆರಾಮುಡ್ ಪೋದೈಟ್ ಕುಲ್ಯೊಲು ಅಂಚನೆ ಅಲ್ಲಿಗೆ ಅಭ್ಯಾಸಲೆಪು ಏತೋ ಸ್ಟಂಟ್ನ ಅಲ್ಲಂಚ ಮಲ್ತಿಪೋಲು ಅಲ್ಲಿ ಖಾಲಿ ಬರೀಟ್ ಕುಲ್ಲುನ ಆತೆ ಬೊಕ್ಕ ಪಿದೆಲ್ಲ ಬರ್ಪೋಲು ಅವ ತಿರ್ಗುನಕ ಗಾಡಿ ರಡ್ಡು ಜನಲ ಬೊಕ್ಕ ಇಂಬೆ ಬೈಕ್ ಇಡ್ಪೋಪೇದೆ ಆಯೆ ನಮ್ಮ ಪಾರ್ಕ್ ಇಡ್ಪುರ ಎಂಚ ಕಾರ್ದ ಮಿತ್ತು ಕಾರ್ ಪಡ್ಕೊಲು ಅಂಚ ಒಂಜಿ ಸೈಡ್ ಅಂಚೆಲ್ಲ ಕುಲ್ಲು ಅವನಿಗ್ಲೆ ಎದುಡು ವೀಡಿಯೋಡು ಗೊತ್ತಾಪುಂಡು ತುಲೆ. ಸೊ ಒಂದು ಯಾನು ಎಂಜಾಯ್ ಮಲ್ಪುನೇರ್ದ್ಲ ಜಾಸ್ತಿ ಎಂಕ್ ಒಂಜಿ ಒಂಜಿ ಲೈವ್ ಒಂಜಿ ತೂರೆ ತಿಕ್ಕುನ ಎಕ್ಸಾಂಪಲ್ ಜನಕ್ಕುಲು ಎಂಚ ಪೂರ ಬದುಕುವೆರು ಬಂದು ಲೋಕೋಡು ಏತೇತ್ ಪೂರ ಬಂಗ ಬರ್ಪೇರು ತನ್ನ ಜೀವನ ರಿಸ್ಕ್ಡ್ ದೀದಗುಲು ಜನಕ್ಲೆನ್ ಎಂಟರ್ಟೈನ್ ಮಲ್ತದು ಬದುಕುವೆರು ಬಂದು. ಮಸ್ತ್ ಜನ ನೆಟ್ಟೆ ಆಡಿಯನ್ಸ್ ಉಂದಿರ್ತೆ ಅಗುಲು ಖುಷಿಯಾದ ಕಾಸ್ಲ ಕೊರ್ಪೇರು ಕೆಲವು ಜನ ದಕ್ಕುವೆರು ಕೆಲವು ಜನ ಕೈಟ್ ಕೊರ್ಪೇರು ಅಂಚ ಅದು ಯಾನ್ ಮೇರೆ ಪಂಡೆ ಎಂಕ್ಲ ಖುಷಿ ಅನ್ ಮಗುಲ್ ಒಂಜಿ ಸ್ಟಂಟ್ ತೂದು ಕಾಸು ಕೊರ್ಲೇನ್ ಪಂಡೆ ಒಂದೊಂಚೂರು ರಿಸ್ಕಿ ಅಗುಲು ದೂರೋಡು ತೂಪೇರು ಆಯ್ ಎಂಚೊಲ್ಲೆ ಜನ ದಾದ ಪಂದ್ ಅಗಲೆ ಅಂದಜಾಪುಂಡು ಬೊಕ್ಕ ಮೇರಂದ ಡೀಸೆಂಟ್ಲಿ ಕೊರಿಯರ್ ಅಂಡ್ ಎಂಕಲ್ನೇನು ತೂದ ಎಂಚಿಡ್ಲೋರಿ ಕಾಸು ಕೊರ್ರೆಗಿಂದಾಗಲೆಗ್ ಇಂಚ ದುಡ್ಡುನ್ ಕೈಟ್ ಎದುರು ಪತ್ತಿ ಆಂಡ್ ಅಗುಲು ಮುಟ್ಟೋಡೆ ಅವು ಕಾಸು ಗೆಪ್ಪರೆ ಬತ್ತಿರದು ಅದಗಾವಿನ ಇಂಚ ಪಿರಮಲ್ತೆ ಕೈನ್ ಮೊಗಳಿಗೆ ಇಷ್ಟ ಆಯ್ಜಿ ಮೊಗಳು ನಿಯತ್ತ ಕೆಲಸ ಅಂತಂದ್ರೆ ರಾಯಾಗ್ಲೆಗ್ ದುಡ್ಡು ತೋಪಾದ ಗೊಬ್ಬ ಒಂದುಲ್ಲೆ ಅಗುಬಕ ಆಯ್ಗೆ ತೂಯಿಲ್ನೇಜೆ ಕೇರಳ ಅಂತಿನೇರ್ಜಿ ಅಗುಲ್ಬಕ ಸೀದ ಜತ್ತೊಂದು ಪೋಯರು ಆಯ್ ದುಡ್ಡು ಪತ್ತ ದಿನ ಆಶ್ಚರ್ಯ ಇಡ್ತು ಒಂದಿಲ್ಲೆ ಮೊಗುಲ್ ದಾನಿ ಅನ್ನ ಕೈಯರ್ ದುಡ್ಡುಗೆ ತಂದು ಜರ ನಾನೇನ ರಿಯಾಕ್ಷನ್ಲ ಕ್ಯಾಪ್ಚರ್ ಮಲ್ದೆ ನೆಟ್ ತುಲೆ. ಇಂಬೆ ಏತ್ ಜಾಲಿ ಒಂಜೇ ಸೈಡ್ ಕಾರ್ ಪಾಡ್ದು ಕುಲ್ದೆ ನಿಗುಲ್ ಎನ್ನಲ ನಂಜಿ ಬ್ಯಾಲೆನ್ಸ್ ಒಡೆ ಮುಟ್ಟ ಸ್ಟ್ರಾಂಗ್ ಆದುಂಡು ಒಂದು ಪೂರಾಂಡ್ ರೈಡ್ ಕುಲ್ಲಿಯರ್ ಮೊಗುಲು ಅವು ಮೋತ್ಕಕ್ಕೂ ಆ ಗೇಮ್ ತುಯ್ಯ ಫೈನಲಿ ಶಾಪಿಂಗ್ ಮಲ್ಪುಗಂದು ಬತ್ತಿನಾದ ಎಂಗು ಲೈಟ್ ಪೂರ ಬಂದು ಮಲ್ತು ಅಂಗಡಿದಗುಲು ಪೋಂದಿತ್ತೇರು ಆನಿ ದಾನ್ನೆಟ್ ಎಂಕಲ ಪುಣ್ಯಗು 11 ಗಂಟೆ ಮುಟ್ಟ ಚಾಲು ಇತ್ತು ನಿಜನ 10 ಗಂಟೆ ಬಂದಾಪಿನಗೆ ಎಂಗುಲಿಡ ಬರ್ನಾನೆ 10 ಗಂಟೆ ಆತಂಡು
ఒక ఇంಚ ಪೂರ ತೂನ್ ಪೋನ ಒಂಜೊಂಜೊಂಜ ಲೈಟ್ ಪೂರ ಬಂದಾನಾಗ ಎನ್ನ ಮೋನೆದ ಲೈಟ್ಲ ತೆಕ್ಕೊಂದು ಬತ್ತುಂಡು ಡಿಸಪಾಯಿಂಟ್ ಯಾನಾಯೆ ದಾವಣ ದಾಲ ಪರ್ಚೇಸ್ ಮಲ್ಪರಾಯ್ಜಿ ಏನೋಡಿ ತಿನ್ನಾಲ್ ಪೊಣ್ಣುಲಾತಿ ಅಲ್ಲಿಗೆ ಲಂಚೂರು ಬೇಜಾರಾಂಡು ಆರು ಫ್ರೆಂಡ್ನ ವೈಫ್ಗ್ಲ ಒಂದು ಪೂರ ಗುದ್ದುನಾಗೆ ಏನ ಗುದ್ದುನ ನಿಂಕ್ಲ ಹೊತ್ತು ಜಾನ್ ಕೇಂಡ ದಾದ ದಾಯ ಪಂಡೆ ಗುದ್ದುನ ಒಂದು ಹಿಂಗೆ ಅಂದಾಜಾಜಿ ಯಾನಂತ ಫಸ್ಟ್ ಟೈಮ್ ಪೋಯ್ನಿ ಪೆಹಲ್ವಾನ್ನಗುಲ ಯೂಸ್ ಮಲ್ಪೇರು ಅಂಚೆನೆ ಉಂಡತೆ ಕಿನ್ಯ ವರ್ಷನ್ ಜಾತ್ರೆ ಎಂಕುಲು 50% ಎಂಜಾಯ್ ಮಲ್ತಾ ಒಂಜಿ ಶಾಪಿಂಗ್ ಪಾರ್ಟ್ ಬುಡ್ಡ ಬೊಕ್ಕ ನೆಕ್ಸ್ಟ್ ಡೇಲ ಇತ್ತನ್ಗೆ ಆಂಡ ಎಂಕ್ಲೆ ಬರರೇಜಿ ಗಡಿ ಗಡಿ ಬೊಕ್ಕ ಏನಲ್ತ ಪಿದಾಡಿ ಇಲ್ಲಾಗ ದಾಲ ಪರ್ಚೇಸ್ ಮಲ್ಪರೆ ಅಂತೂ ಆಯ್ಜಿ ಎಂಕ್ ಪೋನಾಗ ಏನಾಂಡ್ ಪನ್ನಾಗ ಎಂಕುಲು ಗಾಡಿನ ಒಲ್ಲ ಉಂತದ ಎಂಕ್ಲಿಗೆ ಗೊತ್ತಾಯ್ಜಿ ಅವಳು ಜಾತ್ರೆ ತಿರ್ಗೊಂಡು ಬರ್ನ ಇಂಕುಲು ಮಸ್ತ್ ಇಕಾರ ಮುಟ ಬತ್ತಿತ್ತ ಕೂಡ ಇಂಕ್ಲೆ ಪಿರಾ ಪೋಡಿತ್ತು ನಂಚದು ಈ ಲೈಟ್ ದಂತಿನ ಪೂರ ರೋಡ್ ಪೋನಾಗ ಒಂಚೂರು ಪೋಡ್ಗೆ ಅಂದಿತ್ತುಂಡು ಅಂಡಲ ನೆಟ ಇಲ್ಲು ಪುಡೆತ್ತು ನಂಚದ ಅದ್ದಲ ಉಂದಾಯ್ಜಿ ಇವಾಗ ನೆಟದಲ್ಲ ಪಿಲಿ ಚಿರತೆ ಪುರ ಅಂಚದಾಲೇಜಿ ನಮ್ಮ ಊರ್ದಲ್ಕ ಇಲ್ಲಾಗ ಬತ್ತಾ ಮುಲ್ಪ ಗ್ಯಾಲರಿ ಹಿಡ್ದು ಪಟಾಕಿ ಪುಡ ಒಂದು ನನ್ನ ಮದ್ಮೆ ಉಂಡು ತೋಚುಂಡು ಒಕ್ಕ ನಿಗುಲ್ಲ ಈ ಜಾತ್ರೆದ ವ್ಲಾಗ್ನ ಎಂಜಾಯ್ ಮಲ್ತಾರಂದು ಎನ್ನುವೆ ಸೊ ತಿಕ್ಕೋನಿಗ್ಲಿಗೆ ಬೇಗನೆ ಕೊಡೊಂಜಿ ವ್ಲಾಗ್ಡ್ ಅದನ್ನೆಂಟ ಮಾತಾಡಲ್ಲ ಬಾಯ್ ಸಿ ಯು ಟೇಕ್ ಕೇರ್.